guys, welcome back to my YouTube channel. So itte battin college irde choru project ittende bookka viva presentation maatitte naandu onji full hand maatitte marks pura entana ondu budu and nana college namak working date last radek nana college ge ellanji board book ellanji traditional day ellanji book photo pura depperundi book and book exam 9 ge ನಮ್ಗೆ ಟೈಮ್ ಟೇಬಲ್ ಬೈದಿಲ್ಲ 25ಕ್ಕೆ ಲಾಸ್ಟ್ ಹಾಕ್ಕೊಂಡು ಅಂಚಾದ ಪೂರ ಒಟ್ಟೊಟ್ಟಿಗೆ ಉಂಡು ಕಲ್ತದ್ದು ಪೂರ ಹಚ್ಚಿ ನಾನು ಓದಿರೋ ಪೂರ ಉಂಡು ಅಂಚೆನೆ ಬೊಕ್ಕ ಪಿ ಜಿ ಸಿಟಿಲು ಉಂಡು 22ಕ್ಕೆ ಉಂಡು ಅವಳಿತ್ತೆ ದುಂಪೋಪಂ ಪಂಪೇರು ಗೊತ್ತಿಚ್ಚಿದ ಅದು ಅಂದು ಅಂಚ ಪೂರ ಅಂಡು ಕಾಲೇಜ್ ಲಾಸ್ಟ್ ಒಂಥರ ಬೇಜಾರು ಅವನುಂಡು ಅಂಡು ನಾನು ಹೆಜ್ಜಿ ದಿನ ಹೆಜ್ಜಿ ಮುಜ್ಜಿ ದಿನ ಒಪ್ಪುಂಡು ಕ್ಲಾಸ್ ಪೂರ ಅಂಡು ಬುಕ್ ಹೆಜ್ಜಿ ಡಿಗ್ರಿ ಲೈಫ್ ಆಟೆಗೆ ಮುಗಿ ಉಂಡು ಎಕ್ಸಾಮ್ ಬರೆದಾನಾಗ ಜಂಪು ಬರ್ನವ್ವೆ ಅಂಚ ಬುಕ್ಕ ಐತೆ ಇನ್ನು ಅಮ್ಮನಕ್ಲು ಬೈದೇರು ಮೂಜಿ ದಿನ ಕುಲ್ದೇರು ಗಮ್ಮತ್ ಅಂಚ ಇನ್ನು ಬೈದೇರು ಬೋರ ಉಂಟು ಮುಲ್ಪ ಫುಲ್ ಅಮ್ಮ ಪೂರ ಪಾತ್ರೆ ಅಂತ ಇರ್ತೇರು ದೊಡ್ಡ ಪೂರ ಸೈಲೆಂಟ್ ಇರ್ತೇನೆ ಇಂತ ಇನ್ನು ಬೈದೇರು ತಾದ ಪೂರ ದೊಡ್ಡ ಪಟ್ಕೊಂಡೇ ಇದ್ದೀರು ಇಂದು ಬಲಿ ತೂಕ ಯಾಕಡೆ ಕಾಂಡೆ ಬೈದೇರಿಗೆ ಯಾವತ್ತು ಬೈಯ ಬರ್ತೀನಿ ಲೇಟ್ ಆಡೀನಿ ಸ್ಪರ್ದು ಕಾಯಿ ಅಂತ ಗೊತ್ತಿಜ್ಜಿ ಕಾಯಿ ಪಡಚ್ಚಿಲ್ ಕಣೈತೆ ಮೂಜಿ ಬುಕ್ಕ ಕುಕ್ಕು ಕಾಟು ಕುಕ್ಕು ಬಂದ್ಬೇರುಂದೇನೆ ತುಲೆ ಒಂದು ಪರಿಮಳ ಪಂಡ ಅಂದೇನೆ ತಿನ್ಕಂಡೆ ಅప్పుడు ಹೆಂಗೋ ಒಂದು ಅಲ್ಪ ಪಂಡ ಅಜ್ಜ ಪಂಡ ದೊಡ್ಡ ಇಲ್ಲಡ ಅಪ್ಪಣ ಅದು ದೊಡ್ಡ ಆಮೆ ತಿಲ್ಲಡು ಒಂಚೊಳ್ಳೆರೆ ಅರ್ಲೆಲ್ಲ ಅಪ್ಪಣ್ಣೆ ಒಂದು ಕುಕ್ಕು ಯಾಂದು ಮಜ್ಜಿಲಡು ಉಪ್ಪುನಾಗ ಪೋಂತಾರಲ್ಲ ಓದ್ಪೆ ತಿನ್ಪುನಿ ಒಂದು ಸೋಕಾಪು ತಿಂಡ್ರೆ ಈಗ ಉಪ್ಪು నేను పొడి నీరు పాడు ఇది ఇంకా ಎಮ್ಮಿ ಸಣ್ಣ ಬೈದ ಅಂತಲೇ ಗಮ್ಮತ್ ಅಜ್ಜಿ ನಡ್ಕೊಳ್ದು ನನ್ನ ಶಾಲೆ ಸ್ಟಾರ್ಟ್ ಆಯ್ತಲ್ಲ ಈಗ ಅಂಚ ಎಲ್ಲ ಪಾರಂಡ ಸೋಮವಾರ ಮಾತ್ರ ಸ್ಟಾರ್ಟ್ ಆಗಿ ಇರಲ್ಲ ಬೈರಿದ್ದು 2 ದಿನ ಬಿಡ್ತೆ ಪಪ್ಪ ಗೀತೆ ಬರ್ಸಲ್ಲ ಅದ ಈತ ಕಾಣ ಇದ್ದಾನ ಉಪ್ಪಡಾಡ್ರೊಂದಿಗೆ ಕುಕ್ಕಳು ಉಪ್ಪಡಿ ಬಚ್ಚಲ್ ಬಾಡ್ದಿತ್ತೀರಲ್ಲ ತುಚ್ಚರ ಬೇತೆಗೆ ಓದಿತ್ತೀರಮ್ಮ ಬೇತಗನ ಇದ್ದೀರಿಗೆ ತುಲೆ ಬುಕ್ಕ ನೆಲ್ಲಿಕಾಯಿ ನೆಲ್ಲಿಕಾಯಿ ಬಕ್ಕಂತ ಪರಂದು ಕಂದಿ ಬೇತ ಎಂಚ ಅನ್ನದಿಲ್ಲ ಜಾಲಿ ಅಂಡ್ ಶ್ರೇಯ ಬರುತ್ತದ ಜಾಲಿ ಮಂತ ದುರ್ಬರ ಬಾಯ್ ಮಾಡಿ ಕಾವು ಅಮ್ಮನ ನಿಮ್ಮ ಅಜ್ಜ ಉಂಡು ಅಡೆಯವರಿಗೆ ಪಾಯಿರ್ತದ ಅಡೆ ಪ್ರಪೋದತ್ತ ಗುಡ್ಡೆಗೆ ಬರಪೋಯ ಜಾಲಿ ಮಂತ ಬರ್ತೀನಿ ಬರ್ಸತ್ತನ ಬೋ ಬರ್ಸ ಇತ್ತನ ಮರ ಪೂರ ಬೂರ್ದು ಅವಳು ಬಾರ್ದ ಮರ ಪೂರ ಬೂರ್ದು ತಿರ್ತಿಡಿತ್ತು ಲೈಟ್ ಕಾಮದ ಮಿತ್ತು ಮರ ಬೂರ್ದು ಕರೆಂಟ್ ಹೆಜ್ಜಂಡ್ರೆ ಬತ್ತನೆ ಲೇಟ್ ಹೆಂಗ್ ಬರ್ತದೆ ಹೆಂಗ್ ಬರ್ತದೆ ಲೇಟ್ ಬರ್ತನೆ ಕೆಲವೇರೆಗೆ ಆಜಿ ದಿನ ಕರೆಂಟ್ ಬೇಜಿಗೆ ಅವು ಬೇರೆ ಬೇರೆ ಕಲೆಕ್ಷನ್ ಎಡ್ಡರಲ್ಲ ಎಮ್ಮಕ್ಕ ಮೆರಿಂತಿ ನಂದೇ ಮೇಲೆ ಒಂಚೂರು ಪುಳಿ ಉಂಟು ಎಮ್ಮಿ ಅವು ಎತ್ತಲ ಹಾಪುಂಡು ಅಮ್ಮ ದುಂಬು ಪೆಜ್ಜರ ಬಪ್ಪು ಕಾಣ್ಲಕ್ಕದು ಪಟ ಗಾಳಿಗೆ ಬೂರುಂಡು ಬಂದು ಆತಡ್ಡೆ ಹಾಪು ಅತ ಇಲ್ಲಡಾತನ ಪರ್ಗಿಲ್ಲಡಾತನಿಗೆ ಗುಜ್ಜೆ ಪಲಕಾಯಿ ಕಣತೀರು ಅದ ಉಪ್ಪಡಚ್ಚಿಲ್ಲದ ಉಪ್ಪಡಚ್ಚಿಲ್ಲ ಪಲಕಾಯಿ ಇಂಚ ಕಣತೀರು ಮರತ ಬೋದು ಉಡ್ದೇ ಇದ್ದೀರಿಗೆ ಪಂಡ ಗೋಡೆ ಪಿದರ್ದಿತ್ತೀರು ಬರ್ರೆ ಪುರ ಹಚ್ಚಿ ಚಾತ ಇತ್ತ ಬಗ್ಗೆನೇ ಕಣ ಇದೆ ಬೇತಾಳ ತೋಜೋದು ಇಚ್ಚಿ ಅಂತ ಅಜ್ಜಿಲಡ್ದು ಇತ್ತ ಬಗ್ಗೆ ಬರ್ತೀನಿ ಇಲ್ಲಿ ಕಾಯಿ ಕಣ ಇದೆ ಈಗ ಉಂಡು ಗೊತ್ತಿಂಕ ಬುಕ್ಕ ಮಿಂಚ ಕಾಯಿ ಕುಕ್ಕಣ ಇದ್ದಾರ ಉಂಡು ಚಾಪರನ್ ಬೇ ಚಾಪರ್ತಿಜಿ ತುಲ್ಲ ಐನೆ ಕಾಲಾಂಡು ಗಂಟೆ ನೀ ಮಾತ ಲೇಟ್ ಆಂಡು ಜನ ಈತು ಬರ್ತಾನಾಗ ಬೇಳೆ ಮಂತ್ ಮೀದು ಪುರ ತುಕ್ಕೊಲೋದಪ್ಪೆ ಅಂತ ಒಂಜಿ ಮಂಡೆ ಚಿತ್ತುಂಡು ಪ್ರೊಜೆಕ್ಟ್ದ ಒಂಜಾಂಡು ಇಂದಾದ ಡ್ರೆಸ್ ತುಲೆ ಅಮ್ಮ ಇಲ್ಲ ಪೋತಿರತ್ತ ತುಲೆ ಒಂಜಿ ತೊಟ್ಟೆ ಕುಂಟು ಕಂಡಿದ್ದಾರೆ ಅರ್ಧರ ಕಣ ಇದ್ದೇರೆ ಇತರ ನಾವು ಒಂಜಿ ಬೇಲೆ ಉಂಡು ಹೆಂಗೆ ಸರ್ಪಡ್ ಪರ್ದಿಯೋಡು ಬುಕ್ ಅರ್ದು ನೇನು ಅಪ್ಪ ಗಂಡ್ರಪ್ಪರ ಪಾಪುಂಡು ಬೇಲೆ ಜನ ಹಾಪುಚ್ಚಿ ಹೆಂಗೆ ಗೊತ್ತಿತ್ತು ನಾನು ಅಮ್ಮ ಬಣ್ಣಗೆ ನಮ್ಮಿತ್ತು ಕುಂಟಂತೂ ಕಣಪೆರೋ ಕಾಣ ಇದೆಲ್ಲ ರಾಸಿಂದ ಅಂಚನೆ ಅಂತಾರೆ ಅವ್ನು ಪಂಡೆತ್ತೆ ಅರ್ಧನ ಪ್ರಾಬ್ಲಮ್ ಆಯ್ತು ನುಂಗಿರನೇ ಪ್ರಾಬ್ಲಮ್ ಇತ್ತೆ ತಪ್ಪಣ ಆ ಪೂಜಿನು ಅವಳ ಫ್ಯಾನ್ ಕಾಲಿಗೆ 2 ದಿನ ಬೋಡು ನುಂಗಿರ ದಪ್ಪ ದಪ್ಪ ಅಂಡ
ಅಂಚದ ಆಪುಜಿ ನನ್ನ ಕೈ ತೊಗುರು ಸ್ವಲ್ಪ ನೆತ್ತಿರ್ಬತ್ತೇನೆ ತಾಗ ನಂಜೆ ಉರಿಯೊಂದುಂಡಿತ್ತು ಕೈ ತೊಗುರು ನಿಂಚೇನೆ ಇಂಚ ಕುಕ್ಕು ತಿನ್ಪುಡ ಪ್ರಶ್ನೆ ಇತ್ತು ಕೀಳ್ಡು ಬರ್ತಿ ಕಾಲನೆ ಅಂಚ ಅದು ಆತ ಬುಲ್ಲ ಕೇಳೋದಿಲ್ಲ ದಾದ ಕಡೆ ಅಂಚ ಪುರ ಎಂತ ಫಸ್ಟ್ ಚಾಪರ ಉಂಡ್ಬೆ ಪಾಡ್ದಿರ್ತದೆ ಉರಿಯುಂಡ ಅಂದು ಬರ್ಸ ಫುಲ್ ಕತ್ತಲ ಆತ ನಿಡಿ ತುಲೆ ಲಾಗುಂಡು ಕಂಟಿನ್ಯೂ ಮಂತಂದಿಲ್ಲ ಇನ್ನಿ ತುಲೆ ಕಾಲೇಜ್ ಪಾರ ಆಯ್ಜಿ ಬರ್ಸಾಡು ಅಮ್ಮ ಬೊಡ್ಚಿ ಬಂಡೇರು ಈಗ ಮಾರಿ ಬರ್ಸಲ್ಲ ಬರಂತ ಅಂಚದು ಪೋತಿಜ್ಜಿ ನಾನು ಎಲ್ಲ ಇಂಚತ್ ಓಡ್ ಎಂಕ್ ಟ್ರೆಡಿಷ್ನಲ್ದು ಎಲ್ಲ ಗತಿ ಎಣ್ಣ ಅಂಚ ಆಯ್ತೆ ಬರ್ಸಪ್ತ ಅಂಚಿನಿ ಅಮೂಲ ಶುಕ್ರವಾರ ಅಂಚೆ ಕಜಿಪುದಾದ ಮನ್ಪುಂತು ಅಮ್ಮ ಸಾರು ಮಂತಂದ್ರೆ ಇಲ್ಲೇರೆ ಅಂಚೆನಿ ಯಾನಿನಿ ಕುಕ್ಕುದ ಚಟ್ನಿ ದಿನದ ಮಸ್ತ್ ಸಮಯ ಉಂಡು ಎಂಕ್ ಭಾರಿ ಇಷ್ಟ ಕುಕ್ಕುದ ಚಟ್ನಿ ಇಕ್ಕುದ ಚಟ್ನಿ ನುಂಗಿಲ್ ಚಟ್ನಿ ತಿಂದ್ರೆ ಅಪ್ಪ ಶುಕ್ರವಾರ ಅದ ಅನ್ಸುತ್ತೆ ಕುಕ್ಕುದ ಚಟ್ನಿ ಮನ್ಪುಗ ಬಲೆ ಪೊಯ್ ಒಂದು ಸ್ಥಿತಿಗೆ ಸೀಟ್ ಬಗ್ಗೆ ನನಗೊಂದು ತಾರಾಯಿ ಪಾಡ್ದು ಉಪ್ಪು ಪಾಡ್ದು ಕಟ್ಟಡ ಚಟ್ನಿ ರೆಡಿ ಒಂದು ದಾರಿ ಪುಲಿ ಅದ ಕಣ ಇದ್ದಿರ್ಬೇಕು ಸಾಂಬಾರು ರೆಡಿ ಅವನೊಂದು ಚಟ್ನಿ ರೆಡಿ ಎತ್ತು ಬೇಗ ಅಂತಲೇ ಟೇಸ್ಟ್ ಮನಸ್ಸಲ್ಲೇ ಪುಲಿ ಅದು ಸುಪ್ಪ ಉಂಡು ಬೆಚ್ಚ ಗಂಜಿ ಚಟ್ನಿ ಮೀ ಚೂರು ಪಡ್ತಾನೋ ನೆನೆಸ್ಕೊಂಡು ಪುಡಿ ಟೈಮ್ ಆಗ್ತಿದ್ದಿತ್ತು ಅಂತ ಬದನೆ ಎಣ್ಣೆಗಾಯಿ ಅಂತಂದ್ಲೇರಿ ಇದು ಸಾರು ಅಂತೆ ಅಂತ ಸ್ಪೆಷಲ್ ಒಂದು ಫಸ್ಟ್ ಟೈಮ್ ತಿನ್ನೋದಿಲ್ಲ ನಾನು ಬದನೆ ತಿನ್ಪು ಚಾಪಲ್ಲ ಹಿಂಗೆ ಬದನೆ ಇಷ್ಟ ಇಜ್ಜಿ ಅಂಡ ಇನ್ನೊಂದು ಚಾಪ್ ತೊಪ್ಪಣೆ ಒಣಸು ಬಲ್ತು ಬರ್ಪೆ ಓರ್ ಬರ್ಸ ಬರೋದೊಂದು ನೀರು ತುಳಿಗೆ ಬೊಲ್ಲಲೆಕ್ಕ ಪೋಪು ಆರು ಶೋಕಡೆ ಹಂಡು ಕಜಿಪುರ ಡೈರಿ ಬೆಚ್ಚ ಆದಿ ಬರ್ಸ ಕನ್ಸು ಕಡೆ ಒಣಸಾದ ಇಲ್ಲಿ ಭಾರಿ ಬರ್ಸ ಬರೋದುಂಡು ಕಾಂಡಿ ಸುರಾತ್ರಿ ಬರ್ಸ ಇಂಥದನ್ನೇ ಇಜ್ಜಿ ಬರ್ಸ ಅಂಚಲಿತ್ತು ಬೊಲ್ಲಲೆಕ್ಕ ಬಂದು ಕೆಲವು ಬೊಲ್ಲ ಪುರ ಬೈದೆ ಆಯ್ನತ್ತ ನಮ್ಮ ಜಾಗ್ರತೆ ಮಾಡ್ಕೊಡ್ತೇನೆ ನೀರಿನ ಪುರ ಈ ತೋಡು ಅಂಚು ಪುರ ನಮ್ಮ ಪೋಯರ ಬಲ್ಲಿ ಕಡೆ ಪೋದು ನಮ್ಮ ದಾಯ ನಮ್ಮ ಜೀವಾಗ ಆಪತ್ತು ಕಣಪುಣ್ಣೆ ಎಂದು ಜಾಗ್ರತೆ ಪೊಡಿ ಇತ್ತೆ ಕೊಂಜಿ ನೀರು ಏತು ಜಾಗ್ರತೆ ಇತ್ತಲ್ಲ ಯಾರು ಆ ಜಾಗ್ರತೆ ಪೊಡು ಬುಗಿಂಚ ಅದು ಪಿದೇ ಪೊಳ್ಳದು ಜಾಲು ಪುರ ಜಾರು ನೇನೆ ಹಾಕಿದ್ದು ಆಯ್ತು ಮಸ್ತ್ ಪೋಡಿಗೆ ಹಾಪು ನೀರು ನ್ಯೂಸ್ ಪುರತುಂಡು ಅವೇ ಅಂಚದು ಜಾಲ್ ಜಪ್ಪಿರ್ನ ಥರ ಒಂದು ಹಾಕ್ತಂಡು ಪಂಡ ಅಲ್ಪ ನೀರು ಉಂಟು ನೀರು ಪಾರಲ್ಲ ಜಾಗಿಜದ ಕಡೆ ನೀರು ಫುಲ್ ಬರೋದು ಕೊಡು ಅಲ್ಪ ತೋಡ ಪೂರ ನೀರು ಅದು ಬಿಟ್ಟು ರೋಡ್ ತೋಡು ಪೂರ ಲೆವೆಲ್ ಅದು ಅವು ಒಂದು ರೋಡಿಂದ ಗೊತ್ತಾಗ್ತದೆ ಅಂಚಿನ ಪರಿಸ್ಥಿತಿ ಆಗ್ತದೆ ಇತ್ತೆ ನಮ್ಮ ಅಂಚಾದ ನೀರು ಪುರಪ್ಪನಾಗ ಆಯ್ನಾತು ಜಾಗ್ರತೆ ಅಂಪು ನೀರು ಪುರ ನೋಡಿ ಪಾಯನಿದಂತೂ ಕಡುಪುಡ್ರೆ ಬಲ್ಲಿ ಓಳು ಗುಂಡಿ ಪುಂಡೆ ಗೊತ್ತಾಗ್ತದೆ ಅಂಚದು ಆಯ್ನಾತು ಜಾಗ್ರತೆ ಇತ್ತದಲ್ಲ ಎಣ್ಣೆ ನಾನು ಪಂಡಿತ 2-3 ವಾರ ಅಂಡು ಬರ್ಸ ಬತ್ತ ಅವಳ ಮೇ ತಿಂಗೋಳುಡೆ ನಾನು ಆಜಿ ತಿಂಗೋಳು ಬರ್ಸೊಂಡು ನಾನು ಎಂಚೊಪ್ಪು ನಾನು ಎಣ್ಣಿ ಅವೇನೇ ಕಡಂಬಳ ಪಣ ಅಂತೀನಿ ಅದು ಇದ್ದು ಸ್ಟಾರ್ಟ್ ಆಡೋದು ಉಂಟು ನಾ ಬರ್ಸತ್ತೆ ಕಂಟಿನ್ಯೂಸ್ ಅನ್ನ ಬರೋಂದು ಎಪ್ಪುಂಡು ಈ ಜೋ ಏರು ಶಾಲೆಗೆ ಪುರ ಸ್ಟಾರ್ಟ್ ಇರ್ತದೆ ನಾನು ರಡ್ಡದಕ್ಕೆ ಏರು ಎಲ್ಲ ಈ ಬರ್ಸಗೆ ಎಂಚಪ್ಪು ಅದು ನನ್ನ ಒಂಚೂರು ಎಂಚಪ್ಪು ಜೊತೆಲ್ಲ ಅಕ್ಕದು ಚಾ ಪೂರ ಪರ್ದಂಡು ಬೇಗ ಒಂಚೂರು ಬರ್ಸ ಬಿಡ್ತು ದಾದಾನ ಅಂಚಾದ ಈ ಬರ್ಸ ಬುಡ್ನಗನೆ ಬೇಲೆ ಮಂತ್ರಗಳಿಜ್ಜ ಅವು ಯಾಪಲ್ದಲೆಕ ಬೇಲೆ ಕುಂಟಾಡ್ತುನ ಬುಕ್ಕ ಚಾಲನಿ ಪುನ ಕುಂಟು ಕಾಂಡರ್ತಿಚ್ಚಿದ ಪಂಡ ಅಮ್ಮನ ಕುಂಟು ಫುಲ್ ಬಲ್ಲಿತ್ತುಂಡು ಜಾಗೆಜ್ಜನ ಜಿತ್ತಂಡ ಪಸದಿದ್ದು ಪುಂಡ್ಲೈ ಪಾಡ್ಗ ಅಂದು ಬಲ್ಲು ಕಟ್ಟದ ಬುಲಾಯಿ ಅಲ್ಪ ಪಾಡ್ದು ಬಿಟ್ಟು ಅಂಚೆನೆ ಈ ಲಾಗ್ಡೌನ್ ನಲ್ಲೇ ನಿಕ್ಲಿಗ್ಲಿ ವೀಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಪ್ಲೇ ಬಾಯ್ ಕರೆಂಟ್ ಇಜ್ಜಿ